ದಾಖಲೆ ಬರಲಿ ಅದು ತುಳು ಭಾಷೆ ಒಂದೇ ದಿನ 4,000 ಜಾಸ್ತಿ ಜನ ಪ್ರೀಮಿಯರ್ ಶೋ ಹೋಗ್ಬೇಕು. ಮಸ್ತ್ ಎಂಟರ್ಟೈನಿಂಗ್ ಆಗಿತ್ತು ಮೂವಿ. ಸೂಪರ್ ಆತನ ಕಾಮಿಡಿಲ ಉಂಡು ಸ್ಟೋರಿಲ ಉಂಡು ಇಡೀ ಫ್ಯಾಮಿಲಿ ಕೊಲ್ತೂಪಿಲ ಖುಷಿ ತಿನ್ನಕಲು ಖುಷಿ ಜಾಸ್ತಿ ಮನ್ಪೊಲಿ ದುಃಖಡಿ ತಿನ್ನಕಲ ದುಃಖ ಕಳೆ ಒಂದು ಖುಷಿ ಪಡೆಯುವ ನಂಚಿನ ಒಂದು ಎಡ್ಡೆ ಅಪರೂಪದ ಫಿಲ್ಮ್. ಸೂಪರ್ ಒಂಜಿ ನಮ್ಮ ಟಿಕೆಟ್ ಕೊರ್ನೆಕ್ ಒಂಜಿ ಖಾಸತಿ ಗ್ಯಾರಂಟಿ ನಷ್ಟ ಐತಿ. ಈತ್ ಒಂಜಿ ಕ್ವಾಲಿಟಿ ಸೆಂಟ್ರಿಕ್ ವೈಪ್ನ ಒಂದು ಫಸ್ಟ್ ಅಂತ ಪಂಡ ಪಿಕ್ಚರ್ಗೋಸ್ಕರ 5 ಗಂಟೆ ರಕ್ಕದಿವೆ ಬೈದ ಬರ್ಚಿನಿಕ್ಲ ಸಾರ್ಥಕ ಕಾಮಿಡಿ ಬಹು ಡೈಲಾಗ್ಸ್ ಉಂಟದೆ ಡೈಲಾಗ್ಸ್ ಒಂದು ಬ್ಯೂಟಿಫುಲ್ ಇದೆ. ಕೆಲವು ಮೂವೀಸ್ ನಾವು ಹೊತ್ತದಿಪ್ಪ ಅಡ ಒಂದೊಂತರ ಎಕ್ಸ್ಟ್ರಾರ್ಡಿನರಿ ಕೊಡ್ತಾರೆ. ಎಡ್ಡೆ ಕ್ವಾಲಿಟಿ ಫಿಲ್ಮ್ ಅಂತ ಪನವಳಿ ಕಾಮಿಡಿ ಅವಾರ್ಡ್ ಇಂಕ ಓಲ್ ಓವರ್ ಆಕ್ಟಿಂಗ್ ಆ ಟೈಪ್ ಓಲ್ ಅನಿಸಾಯಿಸಿ ಇತ್ತೆ ಮುಟ್ಟ ಬತ್ತ ನಮ್ಮ ಫಿಲ್ಮ್ ಇಲ್ಲ ಎಂಕ್ ಒಂದು ಬೆಸ್ಟ್ ಅನಿಸಾ ಒಂದು ಓಲ್ನ ಬೋರ್ ಅನಿಸಾಯ್ತು ಅಂಡ್ ಸ್ಟಾರ್ಟಿಂಗ್ ಟು ಇಂಟರ್ವ್ಯೂ ಟು ಎಂಡ್ ಹೆಡ್ ಆಗುತ್ತೆ. 2.5 ಗಂಟೆ ಕುಲ್ದಿನ 15 ಮಿನಿಟ್ ಕುಲ್ದಿನ ಗೊತ್ತೇ ಆದಿಗೆ ಟೈಮ್ ಪಾಸ್ ಆಯ್ತು. ನನ್ನ ಫ್ಯೂಚರ್ ನಮ್ಮ ಹಿಂದಿ ಮೂವೀಸ್ ಮಾತ ಬೋರ್ಡ್ ಅಂತ ಹೆಚ್ಚಿ ನಮ್ಮ ತುಳು ಆಲ್ಮೋಸ್ಟ್ ಮಾತ ಕವರ್ ಆಗ 100 ಡೇಸ್ ಪಕ್ಕ ನೆಕ್ಸ್ಟ್ ದ ಗಿರ್ಗಿಟ್ ಮಾತ ಕಾಮಿಡೀಸ್ ಬರ್ ಎಡ್ಡೆ ಮೂವಿ ಆಗಿತ್ತು ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮಾತ ಇಷ್ಟ ಇಲ್ಲ ಫ್ಯಾಮಿಲಿ ಮಾತ ತೂಪಿನ ಅಂಚಿನ ಎಡ್ಡೆ ಕಾಮಿಕ್ ಮಾಡಿದ್ರೆ ಎಡ್ಡೆ ಖುಷಿ ಹೇಳ್ತೆ ಹೊರತು ಹೋಗಿ ನನಗೆ ಗೊತ್ತಾದ ಬಾತರ್ಲ ಬರ್ತದ ಈ ಫಿಲ್ಮ್ ಬತ್ತ ತೂಲೆ ನಿಕ್ಲನ ಆ ಡೇ ನಿಕ್ಲ ತೆಲ್ತೊಂದಿಪ್ಪ ಸೂಪರ್ ಸೂಪರ್ ಇತ್ತು ಮಸ್ತ್ ಎಡ್ಡೆ ಸೂಪರ್ ಶಾಕ್ ಇತ್ತು ಸೂಪರ್ ಮಸ್ತ್ ಎಡ್ಡೆ ಸೋಕ ಮಸ್ತ್ ಎಡ್ಡೆ ಮಸ್ತ್ ಎಡ್ಡೆ ಮಸ್ತ್ ಶೋಕ್ ಆತನು ಸೂಪರ್ ಸೂಪರ್ ಬಾರಿ ಎಡ್ಡೆ ಎಂಜಾಯ್ ಮಾಡ್ತ ಸೂಪರ್ ಬಾರಿ ಶೋಕ್ ಇತ್ತು ಬಾರಿ ಶೋಕ್ ಆತ ಶೋಕ್ ಆತ ಎಡ್ಡೆ ಆತನ ಎಡ್ಡೆ ಶೋಕ್ ಆಡಿ ಮಸ್ತ್ ಆತನ ಬಾರಿ ಶೋಕ್ ಆತನ ಬಾರಿ ಎಡ್ಡೆ ಆತನ ಎಡ್ಡೆ ಆತನ ಪಿಕ್ಚರ್ ಎಡ್ಡೆ ಆತನ ಶೋಕ್ ಆತನ ತುಳುನಾಡುದ ತುಳು ಪಿಕ್ಚರ್ ತುಳುವೇರಿಯೇ ಪಗಲ ಕೈ ಬುಡಯರು ಸೆಕೆಂಡ್ ಟೈಮ್ ಬರ್ಪ ನನ್ನ ಫ್ರೆಂಡ್ಸ್ ನ ಪ್ರೇರೆಗಳ ಪಂಪ ಬುಡರ ತೋಲಿ ಹೊರ ತೊಂಡ ಬುಡರ ತೋಲಿ ಎತ್ತು ಇನತ್ತ ಯಾವ್ಚ್ ಮಾತೆಲ್ಲ ಬತ್ತು ಫ್ಯಾಮಿಲಿ ಮಾತದೆ ಬರ್ಬೇಕು ಫ್ರೆಂಡ್ ನೊಟ್ಟಿಗೆ ಬೈದೆ ನನ್ನ ಫ್ಯಾಮಿಲಿ ಒಟ್ಟಿಗೆ ಬರೋ ನಿಲ್ಲದ ಫಿಲ್ಮ್ ಪೂರಲ್ಲಿ ಎತ್ತಂಬರ್ಬೇಕು. ನನ್ನೊಂದ್ಸಲಿ ತೂಕ ಬಂದ ಹೆಂಗೆ ಕುಡಾರ ತೂಕ ಅಂದ ಹೆಂಗೆ ಕುಡಾರ ನೆಕ್ಸ್ಟ್ ಕೂಡ ಬರ್ಪ ಎಲ್ಲಂಜಿ ನಾನೋರ ಮಸ್ತ್ ಸರಿ ತೂಕ ಅಂದುಂಟು ಎಲ್ಲಂಜಿ ರಿಲೀಸ್ ಆದಾಗ ಕುಡೋರ ತೂಕ ತೆಲ್ ಸಾಕು ಕಾಮಿಡಿ ಸೂಪರ್ ಇತ್ತು. ಕಾಮಿಡಿ ಒಂದ ಕಾಮಿಡಿ ಫಸ್ಟ್ ಇರ್ದು ಲಾಸ್ಟ್ ಮುಟ ಕಾಮಿಡಿ ಎತ್ತು ತೆಲ್ತು ಬಚ್ಚಿ ತೇಲ್ತದೆ ನಮಗೆ ಬಂಜಿಬೇನೆ ಆಪಿನ ಕಾಮಿಡಿ ಬಂಜಬೇನ ಒಂದು ಮಾತ್ರ ಖಾಲಿ ಬಂಜಿರ್ ಬರೋರು ತೆಲಿಪೆರೆ ಮಸ್ತ್ ದಿನ ಬೊಕ್ಕ ಮಸ್ತ್ ಚೋಕ ತೇಲ್ತದು ರಡ್ಡು ಪೆಲ್ತಾರಿ ಬಾಯಿಡ್ ಬೈತು ಗಿರಿಕೆಟ್ ಹಿಡಿದು ಬಕ್ಕ ಬೆಸ್ಟ್ ಫಿಲ್ಮ್ ಗಿರ್ಗಿಟ್ ಹಿಡಿದು ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ ಇತ್ತೆ ನಿಂಗೆ ಐನ್ ರೀಚ್ ಮಾಡ್ತೇನೆ ಟಾಪ್ ಲೆವೆಲ್ ಹೋಗ್ತಾನೆ ಹೆಂಗ ಗಿರಿಗಿರಿ ಸರ್ಕಸ್ ಕಂಪೇರ್ ಮಾಡ್ತಾನ ಹಿಂಗ ಸರ್ಕಸ್ ಬೆಸ್ಟ್ ಅನಿಸಾ ಅವನು ಕಾಮಿಡಿ ಮಸ್ತ್ ಉಂಟು ಈ ಸರ್ತಿ ಗಿರ್ಗಿಟ್ ಹಿಡಿದು ಬೊಕ್ಕ ಬಾರಿ ಫ್ಯಾಮಿಲಿ ಸಮೇತ ಬತ್ತು ಪಿನ ಚಿನ್ನ ಗಿರ್ಗಿಟ್ ಹಿಡಿದು ಬೊಕ್ಕ ಪಿರೊಂದು ಎಂಜಾಯ್ ಮಾಡ್ತಾ ಮಸ್ತ್ ಫುಲ್ ಕಾಮಿಡಿ ಮೂವಿ ಕೊಡ್ತಾರೆ. ಪೈಸಾ ವಸೂಲ್ ಮೂವಿ ಮಸ್ತ್ ಸ್ಟ್ರೆಸ್ ಬಸ್ಟರ್ ಮೂವಿ ಫಸ್ಟ್ ಕ್ಲಾಸ್ ಫಿಲ್ಮ್ ನೆಕ್ಸ್ಟ್ ಲೆವೆಲ್ ಮಾತೆಲ್ಲದು ಕೂಡ ಫ್ಯಾಮಿಲಿ ಪಿಕ್ಚರ್ ಬ್ಯೂಟಿಫುಲ್ ಮೂವಿ ಸೂಪರ್ ಡೂಪರ್ ಕ್ವಾಕ್ ಕ್ವಾಕ್ ಕ್ವಾಕ್. ಓ ಮೋದಿಜಿ ಒಂದು ಡೈಲಾಗ್ ಇತ್ತು ಅವಳ ಭಯಂಕರ ಫೇಮಸ್ ಆತಂದು ಕಾಮಿಡಿ ಮುಜ್ಜನ ಮಿತ್ತು ಉಂಟು ಮೀಪಿನ ಕ್ವಾಕ್ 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 ಅರವಿಂದ್ ಬೋಲರ್ನ ಬೆಲ್ತಾಡಿ ಕಲತರ ಎಂಡಿಂಗ್ ಖುಷಿ ಅಮ್ಮಲ್ಲು ಜೋಕ್ಲೇಗ್ ಬಡಾದೆ ಏತ ಪುರ ಬಂಗ ಬರ್ಪೇರಿ ಏತ ಬೇರೆ ತಿನ್ಪೇರ್ ಪನ್ಪಿನ ಒಂಜಿ ಎಡ್ಡೆ ಎಲ್ಲ ಕ್ವಾಕ್ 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 ನಾಟಕದ ಸೂಪರ್ ಬಾತ್ ಕ್ವಾಕ್ ಇಷ್ಟ ಹೆಂಗ್ ಫೈಟಿಂಗ್ ಬಾರಿ ಲೈಕ್ ಒಂಜಿ ಲಾಸ್ಟ್ ದ ಮೆಸೇಜ್ ಟ್ರೆಂಡಿಂಗ್ ಬಾರಿ ಖುಷಿ ಚಕ್ಕು ಒಂದು ಸೈನ್ ವರ್ದ್ ಕೊಡ್ತಾರೆ ಎಂಕಲ್ ಒಂಜಿ ಲೊಂದು ಇದು ಎಂಡಿಂಗ್ ಸೂಪರ್ ಇತ್ತು. ಕ್ವಾಕ್ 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 ಬ್ಯಾಕ್ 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 ಪ್ರತಿ ಹಳ್ಳಿಡೆ ಪ್ರತಿ ಗಲ್ಲಿಡೆ ಊರೋರ್ ಮೇಕೆ ನುಂಡು ಒಂದೇ ಸೌಂಡ್ ಸರ್ಕಸ್ 2 ಮಲ್ ಪಡ್ದನ ಫಾದರ್ಸ್ ಡೇ ಗೊಂಜಿ ಎಡ್ಡೆ ಗಿಫ್ಟ್ ಅಂದೆ ಪನೋಲಿ ಓಲ್ಲ ಬೋರಿಂಗ್ ಬಂದಾಲ ಸೂಪರ್. ಈ ವರ್ಷದ ಒಂದು ಯೋಜನೆಲ್ಲ ತೆಲಿಕೆದ ಬಡ್ಸಕನಪಿನ 100 days ಗ್ಯಾರಂಟಿ 100 days ಪಕ್ಕ ಇಮೋಷನ್ ಡ್ರಾಮಾ ಕಾಮಿಡಿ ಎವ್ರಿಥಿಂಗ್ ಇಸ್ ಸೂಪರ್. ಓವರ್ ಪಿಕ್ಚರ್ ವೆರಿ ನೈಸ್. ಕುಡ್ಲಾಡ್ ಫಸ್ಟ್ ಟೈಮ್ ಒಂಜಿ ಫುಲ್ ಇಂಚ ರೆಸ್ಪಾನ್ಸ್ ಉಪ್ಪನ ಮಸ್ತ್ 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 ಎಂಜಾಯ್ ಮಾಡ್ತಾ ಮಾತವಲೆ ಆಲ್ ದ ಬೆಸ್ಟ್ ಟೀಮ್ ಸರ್ಕಸ್.